ಮನದ ಬಿಸಾಲೆ ಒಂಚೂರು ಎಣ್ಣೆ ಬಾರ್ದ ಕಿರ್ನ ಸ್ಪೆಷಲ್ ಕುದಿದನ ಬೆಳ್ಳುಳ್ಳಿ ಬಾರ್ದ ಸರಿ ಒಂಚೂರು ಎಣ್ಣೆ ಫ್ರೈ ಆಡು ಕೆಂಪಂಡ ಕೆಂಪಂಡು ದೆಪ್ಪಡವಿನ ಹಿಂದೆ ಕಾಯಿ ಮುಂಚಿ ಮಾತೊಂಡು ಒಟ್ಟು ಕಾಯಿ ಸೋಕಡು ಐತಾಗ ಚಿಕನ್ ಪಾಡ ಇಲ್ಲ ಚಿಕನ್ ಸಾಧಾರಣ ಮಂಜಿ ಕಿಲ ಮುಟ್ಟ ಉಂಡು 1 kg ಮಂಚಲ್ ಪಾಡಬೇಕು ಸರಿ ಇದು ಬಡದು ಉಪ್ಪು ಬೇಯಿನಾಗ ಅದು ಸೋಕಡೆ ಮಿಕ್ಸಪ್ ಮಾಡ್ಕೊಡು ಸೆಕೆ ಬರ್ತದೆ ಬಿಸಾಲೆ ಪಡ ಕೊದಿ ಬರೋನುಂಡು ರೆಡಿ ಮಂತದಾ ಲಿಂಬು ಪಾಡೋಲಿಯಾ ಲಿಂಬುಲ ಪಾಡೋಲಿ ಪುಳಿ ಎಲ್ಲ ಉಂಡು ಲಿಂಬುಲ ಪಾಡೋಲಿ ಪುಳಿ ಪಾಡುದ ಪೊಡಿಯಾ ಮಸಾಲದ ಪುಡಿ ನೀಟ್ ಇಂಚಿನ ಪುಡಿ ಮಂತ್ರ ಪಲ್ಯದ ಮತ್ತೆ ಶೂ ಕೂಡ ಮಿಕ್ಸ್ ಅಪ್ ಮಾಡ್ತದ ಫ್ರೈ ಮಂತದ್ಲ ಪಾಡೋಲಿಯಾ ಫ್ರೈ ಮಂತದ್ಲ ಪಾಡೋಲಿ ಇಂಚಲ ಪಾಡೋಲಿ ನಮ್ಮ ಫ್ರೈ ಮಂತಿನ ಡೀಪ್ ಫ್ರೈ ಮಂತಿನ ಬೆಳ್ಳುಳ್ಳಿ ಎಲ್ಲ ಮಿಕ್ಸ್ ಅಪ್ ಮಾಡ್ಬೋದಾ ಸರಿ ಫ್ರೈ ಆದಪ್ಪ ನಮ್ಗೆ ಗೊತ್ತಾಗ್ಬಿಟ್ಟು ತಿನ್ನಿ ಇರ್ತದೆ ತಿಕ್ಕುಳ್ಳ ಇಲ್ಲಿ ಒಟ್ಟು ತುಳು ಸೂಕ ಇತ್ತು ಸೂಪರ್ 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 ಫ್ರೈ ಮಂತುಲೆ